ಮಸ್ತ್ ಜನಕ್ಕೆ ಏನಂದಿತ್ತಾರಂತ ನಮ್ಮ ಹೋಟೆಲ್ದ ಪುದರ್ ದಾದ ನಮ್ಮ ಹೋಟೆಲ್ದ ಪುದರ್ ತೋಜುನ ನಿಕ್ಲೆ ಉಲ್ಟಾ ತೋಜುನ ದಾದಾನ ಹೋಟೆಲ್ ದಕ್ಷ ನಮ್ಮ ಹೋಟೆಲ್ ಅಂಚೆ ಎಂತಮ್ಮ ಹೋಟೆಲ್ದ ಪಿರಾಮೆ ದುಂಬು ಪುರ ನೆಟೆ ದುಂಬು ನಾನು ಮದಿನಾದ ಬಚ್ಚಿನ ಫಸ್ಟ್ ಪುರ ದಿಕ್ಕೆಲ್ಡು ಪುರ ಟೀಮ್ ಅಂತಂದಿತ್ತು ದಿಕ್ಕೆಲ್ ಪುರ ಅಂಚ ಆ ದಿಕ್ಕೆಲ್ ಪುರ ಅಂಚನೆ ಉಂಟು ಇತ್ತೆ ಗ್ಯಾಸ್ ಬಂದು ಉಂಟು ದಿಕ್ಕೆಲ್ಡು ಮೀನ್ದ ಓಲ ಎಣ್ಣೆದ ತಿಂಡಿ ನುಪ್ಪು ಮಲ್ಲ ಕಟ್ಟರ ನುಪ್ಪು ಅಲ್ಲ ಅಂಚ ಪುರ ದಿಕ್ಕೆಲ್ಡೆ ಮಲ್ತೊಂದು ಇತ್ತುಂಡು ಒಂಜಿ ನಿಮಿಷ ಪೂರ ಹಾಕುಂಟ ಇವತ್ತು ಅಂದಿದ್ದೆ ಹೋಟೆಲ್ದ ಪುದರ್ ಇದೆವಲ್ಲ ಅಂತಿಮವಾಗಿ ಆಯಿಷಾ ಅವರು ಶಟರ್ ಎಳೆದಿದ್ದಾರೆ ಹೋಟೆಲ್ ಇದು ಎಳಿಯಾ ಎಳಿ ಎಳಿ ತೂರ್ಚಿ ಇಟ್ಲಾಗ ನೇಪಲ ಇದ್ದದ್ದು ಮುಲ್ಪರ್ದೇ ವ್ಲಾಗ್ ಮಲ್ಪ ತೋರಿಸ್ಕೊ ಬಂದಿತ್ತೆ ಆಯ್ತಾ ಇಲ್ಲಿ ನಮ್ಮ ಹೋಟೆಲ್ದು ಬಾಯ್ ಬಾಯ್ ಈ ನಮ್ಮ ಹೋಟೆಲ್ ವನಸ್ಲ ಒರಿದಿಜ್ಜಿ ಅದು ಫಂಡ್ ಕಾಂಡ ಬರ್ತದಲ್ಲ ಇಂಗ್ಲಿ ಹೋಟೆಲ್ ವನಸ್ ಒರಿದಿಜ್ಜಿ ಎಂಕಲು ರೊಟ್ಟಿ ತಿನ್ನಿ ವನಸ್ಲ ಇಲ್ಲಿ ಖಾಲಿ ಮಸ್ತ್ ಜನ ಮಸ್ತ್ ಜನ ವನಸ್ಲ ಮಿಸ್ ಆಗ್ತದೆ ಕುಕ್ಕು मस्त येतात म्हणजे गुंडीला घेतलं त्यांची येतात शोक
mulla full ettara adandate mulla ಇದು ಗ್ಲಾಸಿಗೆ ದಾಲ ಫ್ರಿಜ್ಜ ಇನ್ನೇನು ದಾಲ ಅಂತ ಪೊರ್ಲು ಮಲ್ಪೆರೆ ಉಂಡ ಈ ಗ್ಲಾಸ್ ಮಿಲ್ಗಾಲ ಕನಿಕಲ್ಡ ನೆಕ್ಸ್ಟ್ ಪಂತೆ ನಾ ಹೋಟೆಲ್ ಬಂದು ಒಂದು ವಿಡಿಯೋ ಪಾರ್ದು ಸುಮಾರು ಇತ್ತು ಮುಗಿ 4 ವ್ಲಾಗ್ ಆಂಡ ಅದೇದು ಒಕ್ಕ ಪಂಡ ಯಾನೆ ಬೈದಿಜಿ ಸಾಲಿಯನೂರಿಗೆ ಬತ್ತು ಪೋಂದಿತ್ತು ಇನ್ನಿಲ್ಲ ಎಂಕ್ಲೆ ಡೌಟ್ ಇತ್ತು ಅಪ್ಪಡ ಸೋಮವಾರ ದಾನಿ ಬರ್ಪುಜಾರ ಆಲ್ಮೋಸ್ಟ್ ಬೇಲೆಗೆ ಅಂಚೆ ಇನ್ನಿಲ್ಲ ಡೌಟ್ ಇತ್ತು ಎಂಕ್ಲೆ ಸ್ಲ್ಯಾಬ್ ರೆಂಚ್ ಆತನ ಏತು ವರ್ಷ ಆಡಿ ಪೇಂಟ್ ಅಂತ 2 ವರ್ಷ ಪೇಂಟ್ ಬಂದಿದ್ದು ತಗೊಂಡ ದುಂಬುದ ಸ್ಲ್ಯಾಬ್ ಆತ ನೀರು ಪೂರ ಅಂದ ಅವಲಿರ್ತದೆ ಪೇಂಟ್ ಏತು ದಪ್ಪದಿಂದ ಕೆರೆ ತೆಗೆದಿರತ್ತೆ ಪೂರ ರೊಟ್ಟಿ ಲಕ್ಕಲ್ಲ ಹಾಕೊಂಡಿತ್ತು ಪೂರ ಕೆರೆ ತೆಗೆದೆ पता नहीं लगे ಸಾಲಿ ಅನ್ನ ರಡ್ಡು ಜೋಕುಲ ನಾತೆ ಆಗ್ತದೆ ಸಾಲಿ ಅನ್ನ ಜೋಕುಲು ದಾಲಿಜ್ಜತ್ತೆ ಗತಿಜ್ಜ ನಮ್ಮ ಹೋಟೆಲ್ನಲ್ಲಿ ಬಂದಿದ್ದಿಲ್ಲ ಅದೇ ಒಂದು ಗೊತ್ತಲ್ಲ ದಾದ ಅಂದು ಪಾರಿಜಾತನ ಅಂದಟ ಮಲ್ಲ ಸ್ಟೋರಿ ಉಂಡತ ಕೃಷ್ಣ ರುಕ್ಮಿಣಿನ ಪಾರಿಜಾತ ಪೂ ಇಂದು ಏಪಲ ಕಂಪೌಂಡ್ ಸೈಡ್ ನಡೋಡಿಗೆ ನಾನೊಂಜಿ ಕಂಪೌಂಡ್ಗೆ ಜನ ಸಾದಿಗೆ ನೆತ್ತ ಪೂ ಬೂರೋಡಿಗೆ ಆಯ್ತಾ ಸ್ಪೆಷಲಿಸ್ಟ್ ಅವು ಏರೇ ಗೊತ್ತು ನೆತ್ತ ಬಗ್ಗೆ ಪನ್ಲೆ ಪಾರಿಜಾತ ಇನ್ನು ಪಾರಿಜಾತ ಪೂವಾ ಅಂದತೆ ಪಾರಿಜಾತತೆ ಎಂಕುಲ್ಗೆ ಇದಾಟ್ನಿ ಎಂಕ್ ಜೋರು ಬಡವಲ ಅವನು ಗಂಟೆ 11:45 ನನ್ನ ಉಪ್ಪುಂಜ ಸಾಲಿ ಅಂತಿದ್ದಾಡ್ದು ಬತ್ತು ನಂಚೆನ ತಾವು ತುಂಬ ಇಲ್ಲದ ವೇಳ ನಗಲಂಚೆ ಬತ್ತುಂಡ ಪಕ್ಕ ತೂಡುಗುಳ್ಳೊಣಕ ಪೋಯರ ಮನಸ್ಸು ಬರ್ತದೆ ಇಲ್ಲಿ ಸುಮಾರು ಉಂಟು ನನ್ನಲ್ಲ ಒಂದೊಂದು ಗ್ರೇಟ್ ಓಲ್ ದಿ ಇಯರ್
ನಮ್ಮ ಈ ಜರ್ನಿದೊಟ್ಟಿಗೆ ನಿಖುಲ್ ಮಾತ ಇತ್ತರು ಈತ್ನೇಟ ನಮ್ಮೊಟ್ಟಿಗೆ ಇತ್ತರು. ಥ್ಯಾಂಕ್ ಯು ಸೋ ಮಚ್.